ಹಾಯ್ ಹಲೋ ಗಾಯ್ಸ್ ಮತ್ತೆ ಎಂಚೊಲ್ಲರು ಸೌಖ್ಯತಿ ಯಾಲ್ನ ಸೌಖ್ಯ ದಾದಿ ಗ್ಯಾಸ್ ತೊಂದೆ ನಾನು ತೂಪುನದ್ದು ಏನು ನೀ ಒಂಜಿ ಟೈಸನ್ ಕೋರಿದ ಸುಕ್ಕ ಇತ್ತಟ ಮಂದಿಜಿ ಇತ್ತನಿ ಟ್ರೈ ಮಾಡ್ಬೇಕು ಇತ್ತಟ ಬಾಯ್ಲರ್ ಕೋರಿ ಮಂದಿನಿ ಏನು ಟೈಸನ್ ಕೋರಿ ಕಂದೆ ತಾರದೆನ್ನೆ ತುಂಬಿದ್ದೆ ಒಂಜಿ ಕೋರಿ ಬೈಪಾರೆಗ್ ಬೊಕ ಸಾಮಾನು ಪೂರ ನನ್ನೆಲ್ಲ ರೆಡಿ ಮಂದಿಜಿ ಅನು ಖಾಲಿ ದೀತಿನಿ ಮಾತ್ರ ನನ್ನ ಪೂರ ನನ್ನ ರೆಡಿ ಆವಳು ಐಕ್ ಒಂಚೂರು ಐಕ್ ನಾನು ತಾರದೆಣ್ಣೆ ಪಾಡ್ರೆ ತಾರದೆಣ್ಣೆಡು ದಾದ ಮಂತದ ನಮಕ್ ಎಡ್ಡೆ ಹಾಕೊಂಡು ಐಕ್ ಒಂತ ತಾರದೆಣ್ಣೆ ಚೂರು ಪಾಡ್ಗ ಬೋಗದಾದಿ ಗೊತ್ತಿದೆ ಮತ್ತೆ ಎಂಚಲ್ಲಾರು ಸೌಖ್ಯತೆ ಎಲ್ಲ ಹುಷಾರುಳ್ಳೆ ದಾದನ ಒಂಜಿ ಬೀಜರು ಇನ್ನು ಮೊಬೈಲ್ ದಾದ ನೆಟ್ವರ್ಕ್ ತಿಕ್ಕೊಂದಿಜ್ಜಿ ಗೊತ್ತಿದ್ದು ದಾದ ಬಂಡದು ಐಕೆ ಅನ್ನಿದ್ದೆ ಐಕೆ ಅಂದರೆ ಸ್ವಲ್ಪ ಹಾಡಿ ಅನ್ನ ಇದು ತೇನಂಜಿ ಬೀಸೊಪ್ಪಾರ್ದೆ 5 ಬುಕ್ಕ ಈಗ ನಮ್ಮ ನೀರುಳ್ಳಿ ಪಾರ್ದು ಎಡ್ಡೆ ಫ್ರೈ ಮಾಡ್ತದೆ ನಮ್ಮ ಕೋಳಿ ನೀರುಳ್ಳಿ ಎಡ್ಡೆ ಒಂದೇ ಫ್ರೈ ಮಾಡ್ತದೆ ಅವು ಫ್ರೈ ಆಂಡ್ ನೆಟ್ಟುದಾದೆ ಗೊತ್ತಂದೆ ನಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಜ್ಜಾಣ ಕ್ಯಾಂದಾದ ಒಂಜಿ ಮಲ್ಲ ಶುಂಠಿ ತೆಗೆದು ಇಂಚ ಮಂತು ಗುದ್ದುದು ಎಕ್ಕೆ ಮಂತಿತ್ತೆ ದಯಬಂಡ ಇಂಚ ಪಾಡ್ನ ನಮಗೆ ಒಂಚೂರು ಕೋರಿಗಂತೆ ಫ್ಲೇವರ್ ಹಬ್ಬ ಬೆಳ್ಳುಳ್ಳಿ ದಯ ಪಾಡ್ಜೋಣ್ಣ ಬೆಳ್ಳುಳ್ಳಿ ನಮಕ್ ನಾನು ಒಂಜಿ ಇಡೀ ಬೆಳ್ಳುಳ್ಳಿ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ನಾನು ಕಡೆರ ಪಾಡ್ದತೆ ಅಂಚ ಬೆಳ್ಳುಳ್ಳಿ ಪಾಡ್ದಿಜ್ಜಿ ಬಕ ಇತ್ತಿಜ್ಜಿ ಐಕೆ ಶುಂಠಿ ಇಕ್ಕನತೆ ಅಂಚ ಫಸ್ಟ್ ಶುಂಠಿ ಕುದಿದು ಈಗ ಒಂಜಿ ಫ್ಲೇವರ್ ಬರಡು ಬಣ್ಣದ ಪಾಡ್ದೆ ಎಡ್ಡೆ ಹಾಕೊಂಡು ಮಾತ್ರ ದಯ ಬಂಡ ಬಕ್ಕ ಏನು ಒಂದಕ್ಕೆ ಆಯ್ತು ಸಾರಿಗೆ ಅಂದಿಪ್ಪೈತೆ ಆಯ್ತಾ ಒಂಜಿ ಐಕು ಒಂದಿತ್ತೆ ಅನ್ನ ಒಂದು ಆಂಡು ಅಲ್ತಿರ್ದು ಬಕ್ಕ ನಮ್ಮ ಒಂದು ಏನು ಕುರ್ಲು ಮಂತದ್ದು ದೆಕ್ಕದಿದ್ದ ಕೋರಿ ಒಂಜಿ ಐಸನ್ ಕೋರಿ ಒಂಜಿ ಪಾಡ್ದ ಒಂದು ಮಸ್ತ್ ಬೇಯೋಡು ಗೈಸ್ ಒಂದು ನಮ್ಮ ಬಾಯ್ಲರ್ ಕೋರಿಲ್ಲ ಕತ್ತು ಒಂದು ಎಡ್ಡೆ ಬೇಯಡು ಗೊತ್ತಾಂಡೆ ಅವು ಎಡ್ಡೆ ಬೇಯೋಡು ಸೈಟ್ ಬೇಯಡು ಪೂರ ಅವರು ಕ್ಲೀನ್ ಮಾಡಿ ಚೌತಿಗೆ ಅದ ನಮ್ಮ ಅಲ್ಪ ಪೂರ ತುಲಿ ಪೂರ ಕ್ಲೀನ್ ಮಾಡ್ತಂದುಲ್ಲೆ ಚೌತಿಗೆ ಗಣಪತಿ ದೀಪ ಇರತ್ತೆ ಐಕ್ ಯಾನು ಇರ್ತದೆ ಅದು ಗೊತ್ತಂದೆ ಉಪ್ಪು ಮತ್ತು ಮಂಜಲ್ ಪುಡಿ ಮತ್ತು ಪಾಡ್ದು ಒಂಜಿ ಲೋಟ ನೀರು ಮೇಪೆ ದಯ ಗೊತ್ತಿಲ್ಲ ಎಂದು ಕೋರಿ ಬೇಯೋಡು ಬೇಯರೆಗೋಸ್ಕರ ನೀರು ಮೈತದ ಒಂತೆ ಹೆಂಕ್ಲಿಗೆ ಒಂತೆ ಆಯ್ತಾ ನೀರು ತಿಕ್ಕೊಂಡು ಬೋಡಿಂಗ್ ಆಯ್ತಾ ನೀರು ಅದಕ್ಕೋಸ್ಕರ ನೀರು ದಿಯೆ ಐದು ಬೊಕ್ಕ ಯಾನೊಂದು ಅರ್ಧ ಲಿಂಬೆ ಬಿಳಿದೈತಂದು ನೀರು ಇಂಚ ಪುಂಟ್ಗ ದಯ ಗೊತ್ತಂಡೆ ಕೋರಿ ಬೇಯ್ಪುಂಡು ಅವು ಅತ್ತಂದೆ ನಮಗೆ ಏನೆತ್ತ ಪುಳಿ ಉಂಡತೆ ಲಿಂಬೆ ಪುಳಿದ ಅವು ಅಂತೆ ಬೊಕಲಾತು ಕೋರಿದ ನಮ್ಮ ಈ ಟೈಸನ್ ಕೋರಿ ಬೇಯ್ಯರ ದೀಪ ಆ ಮಾಸದೊಟ್ಟು ಒಂಚೂರು ಎಡ್ಡೆ ಒಂಜಿ ರುಚಿ ಕೊರ್ಪುನು ಐಕ್ ಅವೊಂಜಿ ಆಂಡು ನಮಕ್ ನಾನೊಂಜಿ ಬಾಯಿ ಮುಂಚಿದ ದೀಪೆ ಅವು ಅಡೆಗೆ ಬೇಯೊಂದು ಉಪ್ಪುಂಡು ನಮಕಿತ್ತೆ ಬೋಡಿಪುನು ಇತ್ತೆ ಅದು ತೋಜೊಂದಿಲ್ಲ ಓಕೆ ಇದು ಪತ್ತೊಂದು ದಾದ ಬಂದ ಒಂಚೂರು ಸಾಮಾನು ತಪ್ಪುಗ ಕೋರಿದ ಸುಕ್ಕಾಗ ಬೋಡೈನ ನೇಪಲ ಒಂಜಿ ಎಂಡ ಇದು ಇತ್ತದು ಮಣ್ಣದ ಅವೆನ್ನ ಮೆಗ್ದಿ ಕೊಡ್ದಿತ್ತಿನಾನೆ ಅವು ಒಂಜಿ ಇತ್ತದು ಅವು ಏನಿರ್ತದೆ ಒಲ ದೀತೆಯನ್ನು ತಿಕ್ಕೊಂದಿಜ್ಜಿ ಅವು ಕೊತ್ತಂಬರಿ ಮತ್ತು ಎಡ್ಡೆ
ಬೊಕ್ಕದಾದೆ ಗೊತ್ತದೆ ಏನು ಲೈವ್ ಬರ್ಪೈತೆ ನನ್ನ 4 ಜನ ಲೈವ್ಗೆ ಬರ್ತದ್ದು ಜಾಯಿನ್ ಆಗಲಿ ಗೈಸ್ ದಯಪಂಡ ನಮಕ್ ಏನು ಒಂಜಿ ಯೂಟ್ಯೂಬ್ ಪಂಡ ಯೂಟ್ಯೂಬ್ ಫ್ಯಾಮಿಲಿ ಎತ್ತಿಲಕ ನಮ್ಮ ಐಟ್ ಬರ್ಪನಕ್ಕೂ ಪೂರ ಫ್ಯಾಮಿಲಿ ಉಳ್ಳೇರು ಅಕ್ಕ ಮೆಗ್ದಿ ಅಣ್ಣೆ ಮೆಗ್ಗೆ ಅಂಚನೆ ಸುಮಾರು ಜನ ಬರ್ತದ ಅಕ್ಕ ಅಕ್ಕನೇ ಬಂದಿರು ಮಸ್ತ್ ಖುಷಿ ಆಗೋದು ಬ್ಯಾಡ್ ಕಮೆಂಟ್ ಒಂಜಿ ಬಿಡ್ದ ಪಕ್ಕ ಹೆಂಗ ಲೈವ್ ಬಿಡು ಮತ್ತು ಎಡ್ಡೆ ಜನಕ್ಕೆ ಬರೋದಿಲ್ಲ ಮಸ್ತ್ ಖುಷಿ ಆಗೋದು ಲೈವ್ ಮನ್ಪೇರೆ ಅಂಚ ಯಾನ್ ನನ್ನ ಈ ಸರ್ತಿ ನಾನು ಯಾನು ರಡ್ಡು ಕೊಡ್ತು ಮನ್ಕೊಡು ಬಂದಿಲ್ಲ ಒಂಜಿ ಫ್ರೀ ಅನ್ನಗಾನ ಮನ್ಪೆ ಮಧ್ಯಾಹ್ನದ ಅವಡು ಕಾಂಡದ ಟೈಮಿಂಗ್ ಇಂಚಿ ಆಂಡರ ತೂಕ ಒಂದು ಸರ್ತಿ ಮನ್ಪೆ ಬತ್ತೇರಂದ ಅವೇ ಟೈಮ್ ಫಿಕ್ಸ್ ಮನ್ಪೆ ನೈಟ್ ಉಂಡು 8 ಗಂಟೆಗೆ ನಾನು 8 ಗಂಟೆದ ಬಗತ್ತ ಏನು 8 ಗಂಟೆ ದೀಪ ದಯಪಂಡ ಮಸ್ತ್ ಕೊಡ್ತಾ ಮುಗಿನಾಗ ಬರ್ರಿ ಮಗ ಓಕೆ ಏನು ಮುಲ್ಪ ತೂದು ಕರೆಚಿನ ಬರೀ ಏನು ಉತ್ಪ ಯಾನು ಇತ್ತೆ ಕೊಂಚೂರು ತಾರದೆಣ್ಣೆನೆ ಬಾಡಂದಲ್ಲ ಜಾಸ್ತಿ ಏನು ಅದ್ರ ಪಕ್ಕ ನೀರುಳ್ಳಿ ಫಸ್ಟ್ ಮಂಜಿ ನೀರುಳ್ಳಿ ಫ್ರೈ ಮಾಡ್ಬೇಕ ಒಂದು ಲಾಸ್ಟಿಗೆ ನಮ್ಮ ಮುಂಚೆ ಮತ್ತು ಸಣ್ಣ ಹಾಕೊಂಡ ತೈಗೆ ಯಾಕೆ ಅನ್ನ ಮುಂಚೆ ಪೊತ್ಪುನ ಬಿಡ್ದು ಫಸ್ಟ್ ನೀರುಳ್ಳಿ ಪೊತ್ತೊಂದಿಲ್ಲ ದಯಪಂಡ ಆಯ್ತು ಎಣ್ಣೆ ಎತ್ತಂಡ ನಮ್ಮ ಈ ಮುಂಚೆ ಮತ್ತು ಪೊತ್ಪದೆ ಐಕೊಂದು ಲೈಕ್ ಹಾಕೊಂಡದ್ದು ಏನೋ ಒಂದು ಪೊತ್ಕೊಂಡಿಲ್ಲ ಸುಕ್ಕ ಮನ್ಪೇರು ಮತ್ತೆಲ್ಲ ಆಡ ಶೋಕ ಹಾಕೊಂಡದೆ ಆಡ ಕೆಲವು ಸುಕ್ಕಡ್ಲ ಕೆಲವು ನಮ್ಮನ್ನ ಸುಕ್ಕ ಮನ್ಪೇರು ಈ ಟೈಸನ್ ಕೂರಿದ ಅವಾರ್ಡ್ ಬಾಯ್ಲರ್ ಕೊಯ್ದು ಏನೋ 2-3 ನಮ್ಮನದ ಮಂತದ ಏನೋ ಬೇತೆ ಬೇತೆ ಒಂದು ನೆಕ್ಕ ಪಾಡ್ನ ಸಾಮಾನು ಒಂಜಿ ನಮ್ಮ ಪುತ್ಪತೆ ಒಂಜಿ ಆಂಡ ಐಟ್ ಒಂಚೂರು ಕೆಲವು ಮಾತ್ರ ಡಿಫ್ರೆಂಟ್ ಅದು ಪುನಾತೆ ಅಂಚ ಪೂರಲ ಟ್ರೈ ಮಂತು ಓಡತೆ ಪೂರ ಒಂಜೆಲ್ಲಕ ನಮಕ್ ಟ್ರೈ ಸುಕ್ಕ ಬಕ್ಕ ಗಸಿತಲಕ ಬರ್ಪುನ ಅವು ಸುಕ್ಕ ಕಸ ಕಸ ಕಡೆದು ಅವು ಮಾತ ಇತೇನ ನೀರುಳ್ಳಿ ಒಂಜಿ ಫ್ರೈ ಒಂದು ಉಂಡು ಐಕ್ಯಾನು ಯಾನು ಬೇಸೊಪ್ಪು ಬೇಯರೆಗ್ಲ ಪಾಡ್ದೆ ಅಂಚೆನೆ ಪುತ್ಪೆರೆಗ್ಲ ಕಡೆನಗಲ ಪಾಡ್ವೆ ಏನು ನೆಕ್ಕೆ ಇತ್ತೆ ಅಂದರೆ ಅದ ಪಾಡ್ನ ಗೊತ್ತೇನೆ ಏನು ಬಡಿಸೊಪ್ಪು ಪಾಡ್ವೆ ಬಡಿಸೊಪ್ಪು ನೀತು ಅವು ಟೈಸನತೆ ಒಂದು ಟೇಸ್ಟ್ ಡಿಫ್ರೆಂಟ್ ಆಪು ನಮ್ಮ ಬಡಿಸೊಪ್ಪು ಪಾಡ್ನ ಆಯಿತು ಬಡಿಸೊಪ್ಪು ಪಾಡ್ಯ ಇವಾಗ ಗರಂ ಮಸಾಲೆ ಮತ್ತು ಪಾಡ್ನ ನೆಕ್ಕೆ ಪಾಡಲಿ ಅಂಡ ಬುರ್ಚಿ ನಾವೇನು ಬೇತೇನೆ ಪೊತ್ಪೆ ಬೇತೆ ಫ್ರೈ ಆಂಡು ಈ ಮೇಡೇನ ಕೂರಿಲ ಸೆಕೆ ಬರೋದುಂಡು ನೀರು ಮೈತದೈತೆ ಬೇಯ್ಯಾಡಂತೆ ವಿತ್ ಫ್ರೈ ಅನ್ಸಲಿ ನೀರುಳ್ಳಿ ಕಲರ್ ಚೇಂಜ್ ಆಂಡು ಫುಲ್ ಚೇಂಜ್ ಆಂಡು ಶೋಕ ಕಾ ನೀರುಳ್ಳಿ ಒಂಜಿ ಪೋತ್ಪುನಾಗ ಮಸ್ತ್ ಒಂಜಿ ಕಮ್ಮಿನೇ ಬೇತೆ ಅದೇ ಅಂತ ಅವೇನೊಂಜಿ ಇದೇತದು ಬೇತದಿಕ್ಕ ನೆಕ್ ಪಾಡುವೆ ತಿರ್ಗಕ್ಕನ್ನು ಮುಂಚಿ ಪಾಡಿ ಆಯ್ತು ಒಂಚೂರು ಕಪ್ಪಾಂಡು ಮುಂಚಿ ಎಲ್ಲ ಪ್ರಾಬ್ಲಮ್ ಇದ್ದದ ಮಾರೆ ಕೆಲವು ಮುಂಚಿ ಕೈ ಪಡ್ಬೋದು ಒಂಜೊಂಜಿ ಏನು ಅವಂತ ಎಣ್ಣೆ ಜಾಸ್ತಿ ಇತ್ತು ಎಣ್ಣೆಗೆ ಪಾಡ್ನಿ ಕೋ ಅಲ್ಲಿ ಪೊತ್ಪುಗ ಪೊತ್ತದು ಇತ್ತೆ ಅಂದಾಜು ಅಂತ ಗೊತ್ತಂಡೆ ಏನು ಈ ಪೂರ ಸಾಮಾನು ಕೊತ್ತಂಬರಿ ಬೆಳ್ಳುಳ್ಳಿ ಬೊಕ್ಕ ಎಡ್ಡೆ ಮುಂಚಿ ರಡ್ಡು ಚಕ್ಕೆ ಲವಂಗ ಮತ್ತು ಪಾಡೆ ಈಗ ಪಾಡ್ದು ಒಂಚೂರು ಡ್ರೈ ಪೊತ್ಪುಗ ಅಂತ ಬೆಳ್ಳುಳ್ಳ ಬಾರ್ದೆ ಯಾನು ಕೊತ್ತಂಬರಿದು ನೆಕ್ ಬೆಳ್ಳುಳ್ಳಿ ಬಾರ್ದೆ ಒಂಜಿ ಕಂಡೆ ಕೊತ್ತಂಬರಿ ಜೀರಿಗೆ ಎಡ್ಡೆ ಮುಂಚಿ ಬೊಕ್ಕ ಚಕ್ಕೆ ಲವಂಗ ಕೆತ್ತೇನ ಚಕ್ಕೆನ ಆತು ಪಾಡ್ದೆ ಪೂರ ಗರಂ ಮಸಾಲೆ ಪೂರ ನೆಕ್ಕೆ ಪಾಡ್ದೆ ಒಟ್ಟಿಗೆ ಒಂದು ಡ್ರೈ ಮಾಡ್ತಿಲ್ಲ ಅಂದುಲ ಒಂದು ಎಡ್ಡೆ ಪುಡಿ ಹಾಕೋದು ಈಗ ಎಣ್ಣೆ ಪಾಡಿದ್ದೆ ಅನ್ನು ಹಿಟ್ಟಿನ ಎಣ್ಣೆಡೆ ಎಣ್ಣೆ ಮೆಟ್ಟ ಪಾಡ್ದೆ ನೆಕ್ ರೆಡ್ ಒಂಟೆ ಜಾಸ್ತಿ ಕಾಯಿ ಬೊಕ್ಕ ತೂಕ ಇಂಚ ಹಾಕೊಂಡು ಮಾಡಿದ್ದು ಎಡ್ಡೆ ಕಮೆಂಟ್ ಪಾಡ್ದೆ ಗೈಸ್ ನನಗೆ ಇಷ್ಟ ಅಂಡ ಅಂಚಿನಿ ಕೋಳೆ ಸಾಮಾನ್ಯ ಮತ್ತು ವೀಡಿಯೋ ಪಾಡ್ದೆ ಶಾರ್ಟ್ಸ್ ವೀಡಿಯೋ ಮಸ್ತ್ ಪಾಡೋದಿಲ್ಲ ಏನು ಓವರ್ ಅನ್ಕೊನಿ ಇಲ್ಲ ಬರಂದಿಲ್ಲ ಮಳೆಯಲ್ದಾಗ
ಮಳೆಯಲ್ಲಿ ಪೂರ ನಮ್ಮ ಎಂಟರ್ಟೈನ್ಮೆಂಟ್ ಯೂಟ್ಯೂಬ್ ಬಂದಿವಾಗ ಊರಲ್ಲ ಎಲ್ಲಿ ಮುಂಚೆ ಬಾಯಿ ಗುಜ್ಜ ಮಾರ ತಾತೆ ಅನ್ನೋದು ಎಂಟರ್ಟೈನ್ಮೆಂಟ್ ಪಯ್ಯರ ಓಲ ಜನಕ್ಕೆ ಒಂದು ಕೂದು ಖುಷಿ ಅಂಡ ಯಾವ ನುಂಟುಲೇನೊಂದು ಬೆಯ್ಯರು ಮುಂದೆ ಗೋರಿ ಬೆಯ್ಯಡ ಮುಂಜಿ ಕೊತ್ತುನ ಎನ್ನ ಹಿಡಿದ ಎನ್ನ ಅಂತ ಬೆಲೆ ಮುಗೀಡು ಒಂಜಿ ತಾರೆದ ತೊಂಡೆನ ಒಂಜಿ ತಾರೆದದು ಶೋಕು ಮಂತದ್ದು ಕೊತ್ತೆ ಒಂಜಿ ಇಡೀ ತಾರ ಇದು ಫುಲ್ ತಾರ ತಂದೆ ಒಂದು ಕೊತ್ತದಾಡು ನಾನು ಬುಕ್ಕ ಲಾಸ್ಟ್ ಬಾಡ್ಗ ಸುಕ್ಕಕ್ಕೆ ಮುಂಚೆ ಒಂಜಿ ಫಸ್ಟ್ ಪುಡಿ ಮಾಡ್ತದ ಬುಕ್ಕ ದಾದಾ ಬಂದಕ ಸೋಕ ಇಂಚು ತಾರದನ್ನೇ ಪಾರ್ದು ಕೊಟ್ಟು ನಂತಿನ ಈತ ಅಂತಲೇ ಈತಾಣ ನನ್ನ ಬಾಕಿದ ಇಂತ ಬಾಡ್ಗ ಪೂರ ಲಾಸ್ಟ್ಗೆ ಕೊತ್ತಂಬರಿ ಮಾತಾ ಕೊತ್ತದೈತೈತೆ ಅವನ್ನಿ ಪಾಡ್ಗ ನಾನು ಪುಳಿ ಪಾಡಿಸು ದಯಮಾಡಿ ಲಿಂಬೆ ಪುಳಿ ಪಾಡಿ ಅದಕ್ಕೆ ಮುಂಚೆ ಪುಳಿ ಬಿಡ್ಚ ಪುಳಿ ಬಿಡ್ತದ ಐಕ ಮಾ ಪುಳಿ ಐಕೆ ಯಾವ ಲಿಂಬೆ ಪುಳಿ ಪಾಡ್ದೆ ಪುಳಿ ಪಾಡ್ನ ಬಿಡ್ಸದ ಅತ್ತ ಅರ್ಧ ಯಾನ ಪೊತ್ಪುನ ನೆಕ್ ಕೋರಿಗೆ ಬಾ ಬಿಡ್ಚಿ ಮಾ ಪಾಡ್ಜೀರ್ಮಾ pura tutto questo stanno da same आप जेंगो हाँ दादा ये ಈ ಕಾಂಡ ಬೇಡ ಇಲ್ಲ ಕಲ್ದಿದ್ದು ಬೇಯರ್ ಪಾಡ ಕನ್ನಡ ಮಸ್ತ್ ಇತ್ತು ಮಾರೆ ಯಾವ ಮುಟ್ಟಚ್ಚಿ ಓರಮ್ಮ ಈ ಥರ ಅದು ಹೋದನಾ ಸರಿನಾ ಅಮ್ಮ ಇದನ್ನೆಲ್ಲ ದೀದು ನನಗೆ ನೀರು ತೆಕ್ಕೊಳ್ಬೇಕು ಲವಂಗ ಮೆಚ್ಚ ಚೂಬುಡಿ ಮಂತದ ಮೀನು ಕೋರಿ ರದ್ದು ಕೈ ಮತ್ತು ಪೊಯ್ ರದ್ದು ಕೈ ಬರ್ತದೆ ಪೊಯ್ ಒಂದೊಂದು ಯಾವ ಬೇಕು ಮೀನಾ ನೀವು ನೀರು ನಾನು ಕೊಡ್ಸಿ ಬೂರ ಬೂರ ಸರಿ ಮೇಡಮ್ ಓಕೆ ಈ ಸುಕ್ಕ ಅದ ಕುಡಿಬಾರ್ದ ಏನು ಚಮಚ ಮಾತ್ರ ಓದಿದ್ದೇನದ ನಾನು ಅಂಡವರ
ಹೊಡಿತಿಲ್ಲ ಮುಲ್ಪ ಇನ್ನು ಕೂರಿದ ಪೊಡಿ ಸೂಪರ್ ಆತನ್ ತಾರೆ ಕಡಿಮೆ ಕೊಡ್ಸ ಅಂಚೆ ಪಾಡಿದ ಡೈಲಿ ಕೊಡ್ಸದ ಈಗ ಪೊಡಿ ಮನ್ಪುಗ ಅಂತಾರೆ ರೈಸ್ ಉಕ್ಕಾಂಡು ಉಪ್ಪು ಬರಸ ಇಲ್ಲ ನಾನು ಕೊಡ್ಸದು ಮಸಾಲೆ ಪಾಡಿ ಬೊಕ್ಕ ಕೋಳ ನೆಲಕ್ಕೆ ಬೀಳ್ಕೋಳ ಮಸಾಲೆ ಬೀಪನು ಬರ್ಚ ವೈಟ್ ಮಸಾಲೆ ಬರ್ಚ ಯಾವಾ ಯಾವ್ದು ಚೂರು ಬೇಕಿರ ಅಮ್ಮ ಓ ಇಂಕ ಕೋರಿ ಬಂದದು ಬೆಗರ್ದು ಪೋಣಿ ಇಂಕ್ ಐಕೆ ಬಂದು ಅಟಲ್ ತಗೊಂಡೆ ಕೊಂಚ ಫ್ಯಾನ್ ಪಾಡೋದು ಉಂಡು ಉಂಡು ಮತ್ತೆ ಗೈಸ್ ಮತ್ತೆ ಈ ಕೂರಿದ ತಂಕೊಂಡದ ತಂಕ ಗಟ್ಟಿದ ಅವು ಎಂಕಿ ಅಮ್ಮಗ ನಸೆತ ಲಿವರ್ ಅಮ್ಮ ಉಂಡು ಇತ್ತ ಬಡ ಅಟ ಬಿಟ್ಟು ತಿಕ್ಕೊಂಡು ಮುಚ್ಚಂಡ ಯಾನು ಒಂದು ತಾರೆ ಕಡೆ ಇದ್ದಿಜಿ ಒತ್ತುದೆ ಚಪ್ಪ ಒತ್ತುದು ಪಾಡ್ಗ ಹಾಂ ಒಂದು ಪೂರಿ ಬಾಜನ ದೆಕ್ಕರೆ ಏರ್ಬಾರ್ದು ಒಂದು ಗೊತ್ತಿದ್ದಿ ಅಚ್ಚೊಲ್ಲೆ ಪಡ ಅಚ್ಚು ಬಲ ಬಾಜನ್ ದೆಕ್ಕರಡ್ ಬರುವಾಗ ಬರ್ತು ಅಂತಾರೆ ಎನ್ನ ಸುಕ್ಕತಲಿ ಕೋರಿದ ಡ್ರೈ ಸುಕ್ಕ ಈ ಹೊಸ ವಿಧಾನದಲ್ಲಿ ಒಂದು ತಯಾರು ಮಾಡಿದ ಒಂದು ಸುಕ್ಕ ಅನ್ನು ಇಲ್ಲಿ ನೋಡಿ ಕಲಿಯಿರಿ ಕಲಿಸಿರಿ ತಿನ್ನಿರಿ ಮೊದಲು ತಿನ್ನಿರಿ ಮತ್ತೆ ಕಲಿಸಿರಿ ಏರ್ ಬರ್ತೀಮ್ಮ ಅಮ್ಮ ಟೇಸ್ಟ್ ಟೇಸ್ಟ್ ತೂದು ಬಾ ನೋಡಿದ್ದೆ ಎಲ್ಲ ಹೋಟೆಲ್ ಲೆಕ್ಚರ್ ಮಾತಾಡ್ತು ಬೋಂಡು ಮಾತ್ರ ಮಸಾಲೆ ಬರೋ ಮನ್ಪುನ ಯಾವ ಒಂದು ಪ್ಲೇಟ್ ನನಗೆ ಯಾವ ಖಾರ ಜಾಸ್ತಿ ಆದರೆ ಖಾರ ಹಾಕುವ ವೇಟ್ ಈಗ ತಂಕನೆ ಅದು ಲಿವರೇ ಬರ್ಪೆ ಪುಡಿ ಇನ್ನೊಂದು ಬರ್ಪೆ ಈಗಲ್ಲ ತಿಳಿಸ್ತಿಲ್ಲ ಅದನ್ನು ಯಾಂತು ಎರೆಜ್ಜಿನಿ ಕುಲದು ಎರೆ ದಾದಾ ಹಾಂ ಕಜ್ಜಿಪೇಟೆ ಆತನ ದಾದಾ ಉಪ್ಪು ಬರ ಸೋಕದನ ಟೇಸ್ಟ್ ಪಂಚರು ಮಸಾಲೆಯೋ ಬಾರಿ ಶೋಕು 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 ಹಾಂ ತೋಜುನಾ ಅಜ್ಜ ಹಾಂ ಆತಿತ್ತನ ಯಾವ ಇಂಕ್ ಹೀಗೆ ಶೋಕಾತಂಗೆ ಪೋ ಹೆಂಗಿತ್ತೆ ಗೊತ್ತಾಂಡು ಈ ಅಡಿಗೆ ಮನ್ಪುನಾಗ ಈ ಅಡಿಗೆ ಬಟ್ಟನಾಕಲು ದಾಯಿ ಇಂಚ ಪುಗೆಲಿಗೆ ಬೆರೆಸ್ಪಾಡುವೇನೆಂದು ಗೊತ್ತಾಂಡು ದಯಬಂಡ ಅಲ್ಲಿ ಬೇಕಾದ್ರೆಲ್ಲಾಗ ಪೂರ ಇಂಚ ಒರೆಸ್ಯಾರ ಚೈನಿ ಎನ್ನ ನೀರು ದೆಕ್ಕೆರೆ ಬಾಜನ ಉಂಡು ದೆಕ್ಕೆರೆ ಒಪ್ಪೋ ಹೆಂಗಟ್ಟು ತಗೊಂಡನೆ
ಈತೆ ಲಾಸ್ಟ್ ಸುಕ್ಕದೆಲ್ಲ ಬರ್ಕ ಮೊದಲೇ ಸೋಕುದ ಸುಕ್ಕದೆ ಸೂಪರ್ ಸುಕ್ಕ. ಬನ್ನಿರಿ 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 ಡ್ರೈ ಸುಕ್ಕ ತೂನಗನೆ ಖುಷಿ ಅಪ್ಪ ಮಾರ ತಿನ್ಪುನ ಬರ್ಚದ ಒಂಜಿ ಮಾರತನು ದಾದ ಮನ್ಪೆರ ಬನ್ಗೆ ದಾದ ಮನ್ಪೆರ ಮುಲ್ತಲಿ ಏರ್ಸೋದ ಭಾರಿ ಶೋಕುದ ಏನು ಸುಕ್ಕ ಭಾರಿ ಶೋಕ ಅಂದರೆ ಏನು ಸುಕ್ಕ ಕೆಂಪು ಕೆಂಪಾದ ಖಾರ ಉಪ್ಪು ಬೊಕ್ಕ ಬೇತಿನ ಕರೆಕ್ಟ್ ಅದು ಕೊತ್ತಂಬರಿ ಸೊಪ್ಪು ಮತ್ತು ಪಾರ್ದು ಎತ್ತಮಿತ್ತಂದ್ರೆ ಒಂಜಿ ಅರ್ಧ ಕಂಡೆ ನೀರು ಸಣ್ಣ ಮಂತು 3 ದಿನ ಕೊತ್ತಂಬರಿ ಸೊಪ್ಪು ಒಂದೆಲ್ಲ ಒಟ್ಟಿಗೆ ಪಾರ್ದು ತಿನ್ನೋಡು ಸೂಪರ್ ಆಪ್. ನೀರು ದೋಸೆಗಂತೂ ಪಂತಿನ ರೆಸಿಪಿಯನ್ನು ಟ್ರೈ ಮಾಡ್ಲೇವೆ ನಿಕುಲ ತೂದು ಟ್ರೈ ಮಾಡ್ಲೇ ತೂದು ಫೋಟೋ ಏನಂದು ಎಡ್ಡೆಜೆ ಕೋಲು ಹಾಂ ಹೌದು ಒಂದು ತೋರಿಸ್ಬೇಡ ಹಿಂಗಲ್ಲ ಸಾರು ತೊಗರಿ ಸಾರಿ ಸ್ಪೆಷಲ್ ಸಾರಿ ಕೋಲಿದ ನೀರು ಇರ್ತದೆ ತೋಜನೆ ಹಿರೇ ತೋಜಿ ಯಾರು ಮಾತ ಈಗ ಒಂದು ಪಡಿಯ ಬೇಸು ಸಾಸಿಮಿ ಬೆಳ್ಳುಳ್ಳಿ ಹಾಂ ಬೆಳ್ಳುಳ್ಳಿ ಐಬೊಕ್ಕ ಬೇಸೊಪ್ಪು ಓಲ ಉಂಡು ಹಾಂ ಬರ್ತಿ ಮೂಲೆಂದು ಮನೆ ಬಂದು ಸಂತ ಒಂದು ಫ್ಯಾನು ಅದು ಕೋರಿದ ನೀರು ತೆತ್ತಿದ್ದೆ ಇದು ತೊಗರಿಬೇಳೆ ಪಾಡ್ರಿ ಅದು ಈರುಳ್ಳಿ ಕಾಯಿ ಮೆಣಸಿ ಪಾಡ್ದು ಅಮ್ಮ ಹೌದು ಅಬ್ಬಾ ದೇವ ಒಂದು ತೆಗೆದು ಈರುಳ್ಳಿ ಮತ್ತು ಸಾರಿಗೆ ಹಾಕಿದ್ರೆ ಸರದ್ದು ಟೊಮೆಟೊ ಅಲ್ಲಿ ಎಲ್ಲ ಸಿಕ್ಕಿದೆ ಇಲ್ಲ ಇಲ್ಲ ಆಯ್ತಾ ಉಂಡೆ ಚಿಕ್ಕಡ ಇತ್ತಾನೆ ಆಂಡಿ ಆಂಡಿ ಈ ಥರ ಪೂಜೆ ಅದಿಲ್ಲ పొట్టు డ్రై మా ఊరేంటి సారీ పొట్టు డ్రై ఉంటారా అవును పొట్టి కాదు డ్రై చుక్క డ్రై చుక్క అవునే ఉండా చడ అవి కొంచెం తొగసలే ఉండన్న పడగా ములుండి అయ్యో నీరు కూడా ಯಾನು ಸಾರು ಮಂತ್ಪಗ ಅದು ಖಾಲಿ ಪಡ ಪಡ ಲಕ್ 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 ಒಯ್ತಾನ ಈ ಸುಕ್ಕ ತಿಂದು ತೂಲೆ ಬೊಕ್ಕ ಬಲ್ಲೆ ಟೈಸನ್ ಕಂತೀನಿ 100 ಟೈಸನ್ ಕೆಜಿಗೆ 180 ಹಾಂ ಮೆಸೇಜ್ ನೀರು ಕೂರ್ತಿಂತಲೇ
ಕೋರಿ ಹಾಂ ಅಲ್ಲೇ ಗಾಯ್ಸ್ ಮೂಲು ಎನ್ನ ಕೋರಿದ ಟೇಸ್ಟ್ ಯಾರೆ ಜನ ಬೈದಾರೆ ಜರ್ಜಿಲ್ಲೇತಾ ಇದ್ದೀನಿ ಹಾಂ ಮೂಲು ಬಲ್ಲಿ ಜಡ್ಜಿಲ್ಲೇತಾ ಇದೆ ತಿನ್ನೋದು ಬೇಡ ಹೆಂಚಾತಿದ್ದು ಅಚ್ಚು ಮಕ್ಕಳು ತೂಬೇರಿ ಪುಷ್ಪ ನಗಲು ಯಾ ಲೈಕ್ ಅಂತಂದಲ್ಲ ತೂ ಪೂಜಾರ ತೂಪರ ಲೈಕ್ ಕೋರ್ ಪೂಜಾರ ಲೈಕ್ ಬೈಜ್ಜಿ ಇನ್ಸಕ್ಕೆ ಗೋ ಎಂಕು ಒಂಜಿ ಬೈರಸ್ ಪಾತಂದೆ ಕುಲ್ದ ಅದೇ ನೆಟ್ಟುಕೊಳ್ಳೆ ಟೇಬಲ್ ಬಕಲ್ ಎಪ್ಪಲೆ ಡ್ರೈ ಮಾಡ್ತಾರೆ ಅವು ಪಡಿ ತಿಂದು ಬರ್ತಿರ್ಲಿ ಏನು ಆಯ್ತು ಕೋರಿದಿಲ್ಲ ಕೋರಿ ಗೋರಿ ಟೈಸನ್ ಗೋರಿ ಡ್ರೈ ಸುಕ್ಕ ಹಾಂ ಶೋಗಾದ್ರೆ ನಿಜ ಅದೇ ಮಸಾಲೆ ಕಡೆಯದೆ ಮಂದಿ ಪೊಡಿ ಬಣ್ಣತ್ತು ಸೋಕಾತನ್ಗೆ ನಾನು ಹೆಂಗೆ ಹೋಲಿರನ ಸುಖ ಬಂದಾರ ಅಮ್ಮಲ ತಿಂದೇನು ಸೋಕಾತ್ರ ಓ ಯಾರು ಕುಕ್ಕರ್ದ ಬಾಯ ಮುಚ್ಚಿದೆ ಜತಮ್ಮ ಅಮ್ಮ ನಾ ಒಂದು ಸಾರು ಲಂಚೇನೆ ಆಯ್ತಾನೆ ನೀರು ಪಾರ್ದು ಸಾರು ಮಾಡ್ತೀನಿ ಕೋರಿದ ರಸ ನೀರ್ದೈತಿ ಆಯ್ತಾ ನೀರು ತರ್ತೀನಿ ನಾನು ರಾಜಣ್ಣ ಕೋರಿದ ಮುಚ್ಚಿದೀಕ ನಾನು ಅಡಿಗೆ ಬೇಯ್ಪುಂಡು ಆಯ್ಬೇಕು ಒಗ್ಗರಣೆ ಮತ್ತು ಪಾಡ್ರೆಜ್ಜಿ ಗಾಯ್ಸ್ ಏನ ಇಡಿಗೆ ಇನ್ನಿತ ಕಾರ್ಯಕ್ರಮ ಮುಗಿಟ್ಟು ಮುಳ್ಳು ಬೇಲೆದ ಮತ್ತು ರೆಡಿ ಆಗೋದು ಗಾಯ್ಸ್ ಅಂಚೇನೆ ಈ ಸೂಪರ್ ಆಯ್ತು ಆತದು ಅಲ್ಲ ಜಡ್ಜು ಬೇಡಿರು ಅಂಚೇನೆ ಸೂಪರ್ ಆಗ್ತದೆ ನಿಜವಾದ ಬಂದ ಕೋರಿ ಡ್ರೈ ಸುಕ್ಕ ಮಸ್ತ್ ಶೋಕ ಆಯ್ತು ಇದು ಶೋಕ ಆಪು ಏನು ದಿಜ್ಜಾನು ನಿಜವಾದ ಶೋಕ ಆಯ್ತು ಟ್ರೈ ಮಾಡ್ಬಿಡಿ ಅವರ ಮಂತು ತೂಲೆ ಮಂತದ ಹೆಚ್ಚು ಆಪು ಬಂದು ಹಾಕಲಿ ಈ ಸೆಕೆಟ್ ಆ ಒಂದು ಕೋರಿದ ಸುಕ್ಕಡು ನಾನು ಇತ್ತು ಅಂಜಲಿ ಸಾರ್ಲ ಪಂಡ್ಯತೆ ಆಯ್ತಾನೆ ಕೋರಿ ನೀರು ಮೈತ್ರಿ ಸರ್ ದಾಳಿದ್ರೆ ಒಂಚೂರು ಕೋರಿದ ನೀರು ಪರಾಟೆ ಬೇಯ್ಪಾಕಿ ನಾವೇನು ಪಾಡ್ದು ಸಾರು ಮಾಡ್ತೀವಿ ಸೂಪರ್ ಆಗ್ತದೆ ಅಂಜನೆ ಈ ವಿಡಿಯೋ ಹೆಣ್ಣು ಮಂತಂದಿಲ್ಲ ಯಾವ ಜಾಸ್ತಿ ಮಾಡು ನನ್ನ ಲೈವ್ ಬಂದು ಫೋನ್ ಚಾರ್ಜ್ ಮೊಬೈಲ್ನ ಒಂಜಿ ಬಂದಿಲ್ಲ ನಮ್ಮ ಮೊಬೈಲ್ ನೆಟ್ವರ್ಕ್ ಹೋಗ್ತದೆ ಐಕೆ ಮೀಡಿಯಮ್ ಅಂತೀನಿ ನಾನು ಆಯ್ತಾ ತೋಡು ಸಿಮ್ ತೆಗೆದು ಪಾಡು ಫುಲ್ಲು ಡೌನ್ ಆಯ್ತು ಕಾಲೇಜ್ ಎಮರ್ಜೆನ್ಸಿ ಕಾಲಲ್ಲಿ ಬರೋ ನನಗೆ ಏನೆಲ್ಲ ಕಾಲೇಜ್ ಬಾಯ್ ಗಾಯ್ಸ್ ಪ್ರೀತಿ ಪಡು ಅಂಚೇನೆ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಅಂಚೇನೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಪಂಡದು ಯಾನು ಈ ವಿಡಿಯೋ ಎರಡು ಮಂತ್ ದಾದಾ हाँ मन पे ओके बाय गाइस थैंक यू फॉर वाचिंग ये वीडियो तूले बाय गाइस शेयर मा सब्सक्राइब मन पना अदे पुर्ची सब्सक्राइब मन पत्ते तू वर्ची ಅವು ಎಡ್ಡದ ಧರ್ಮ ಹುಡುಗಿಲ್ಲ ಕಾದು ತಮಾಷೆ ಮಾಡ್ತೀನಿ ಬಾಯ್ ಗಾಯ್ಸ್ ಹೆಣ್ಣು ಮಂತಂದಿಲ್ಲ ಎಷ್ಟು ಸಾರಿ ಬಂದ ನಾವು ಓಕೆ ನಾನು ಎಂಡೆ ಬಾಯ್ ಬಾಯ್